ಇನ್ನು ಅಂಕಲ್ನ ಈದ್ ಸ್ಪೆಷಲ್ ಯಾನ್ಲ ವಿನೀತ್ಲ ಸೇರ್ದ ಚಿಕನ್ ಬಿರಿಯಾನಿ ಬೊಕ್ಕ ರಾಯ್ತ ಮಲ್ದ ಇಂದು ವಿನೀತ್ನ ಸ್ಪೆಷಲ್ ರಾಯ್ತ ಮಕ್ಕಳು ಜನ ಆಲ್ರೆಡಿ ಸ್ಟಾರ್ಟ್. ಹಾಯ್ ನಮಸ್ಕಾರ ಮಾತಾಡಗ್ಲ ಇನ್ನು ಫ್ರೈಡೇ ನಮ್ಮ ಬಿರಿಯಾನಿ ಪೂರ ಮಂತು ತಿಂದಿದ ಹಣ್ಣು ಮಧ್ಯಾಹ್ನ ಅಂಚಿತ್ತೆ ಬಯ್ಯನಾಗ ಎಂಕಲ್ ಚೂರು ಪಿದಾಡ್ನಿ ಪಂಡ ಮುಲ್ಪ ಅವೆನ್ಯೂಸ್ ಮಾಲ್ ಒಂದುಂಡು ಅಂಚ ಅಲ್ಪ ಚೂರು ವಾಕಿಂಗ್ ಬೊಕ್ಕ ಸೈಟ್ ಸೀಯಿಂಗ್ ಪೂರ ಉಂಟಂತೆ ಅಂಚ ಪಿದಾಡ್ನಿ ಪೂರ ಮೇರೆಗೆ ನಿದ್ರೆ ಬರೋಂದುಂಡು. ನಮ್ಮೈತೆ ಅವೆನ್ಯೂಸ್ ರೀಚ್ ಆಯ ಅಕ್ಕನ ಕ್ಲಾಸ್ ಐಡುಲ್ಲರಿಗೆ ಅಂಚಿ ಪೋಂದುಲ್ಲ. ಕಾರ್ದ ಕಲರ್ಸ್ ಎಲ್ಲ ಹಾಕೊಂಡು ಈ ರೀತಿ ಪೊರ್ಲ ಪಿಂದಾನೆ ಅಂದಪ್ಪ ಅತ್ತೆ ದಾದಂಡ್ಲ ಸೀಕ್ರೆಟ್ ಉಂಡ ಬೇತಕ್ಲೆಗ್ ಅಲ್ಲ ಆಲ್ರೆಡಿ ಸಾಯ್ ಕುಕ್ಕಿ ಸೂಪರ್ ಅಲ್ಲೇ ವಂಶನ ಡಾನ್ಸ್ ಉಂಡು ಕನ್ನಡ ಸಂಗಡ ಪೂರ ಬಲ್ಲೆ ಎಂಗಲ್ನ ಮಿನಿ ಡಾನ್ಸರ್ ಇತ್ತ. ಹಾಯ್ ಇರಗ್ ಡಾನ್ಸ್ ಕ್ಲಾಸ್ ಪೋಯರ್ ಉಂಡ ಇಜ್ಜೆ ಎಲ್ಲ ಪೂರ ಬಲ್ಲೆ ಇಲ್ಲಿ ಇಸ್ಟೇಜ್ ದಾಯ ಪಂಡ ಎಂಗ್ ಪಿದಾಯ್ ಬೈದ ಆಯ್ಕ ಅವೆನ್ಯೂಸ್ ಫುಲ್ಲು ಬ್ಯುಸಿ ಈದದ ಅಂದದ ಫುಲ್ಲು ರಶ್ ಒಂದೊಂಜೆ ಕ್ಯೂ ತೂಲೆಗೆ ರೆಸ್ಟೋರೆಂಟ್ಗೆ ಪೂರ. ಏನ ಬುಡ್ಸ ಇರೆಗ ಅವೇನೆ ಅವತ್ತು ಸಾಯಿಗೆ ಐಸ್ ಕ್ರೀಮ್ ಬೋರ್ಡ್ಗೆ ಅಂಚ ಮೂಲ ಪಿಂಕ್ ಬೇರೆ ಉಂಟು ಎಂಕಲ್ನ ಫೇವ್ರೇಟ್. ಪೂರಾ ಫೋನ್ ಉಡು ಬಿಸಿ ಅಂಚಿದ ಮೂಜಿಲ ಗಜ್ಜನ್ನೆ ಎಂಬೆ ವಿನೀತ ಬೊಕ್ಕ ಜ್ಞಾನೇಶನ್ನೆ ಅಯ್ಯಯ್ಯ రాకల్ట పెట్టు తిండ్రే నెప్పున్న ఇవక మారి జోరా బుడవే
ಆಫೀಸರಾ? ಮಮ್ಮ ಗೋವಾ ವೈಟ್ ಸಾಯಿ ಮಮ್ಮ ಗೋವಾ ಇಂದಾವೆ ಹಾಂ ವೈಟ್ ಡ್ರೆಸ್ ಮೂಲು ಜೂಡಿಯೋಡ್ಗೆ ತೊಂದೆ ಈ ಸಲ ಸಾಯಿ ಬುಕ್ಕದ ಏಜೆ ರಕ್ಕವೆ ಏ ಓಯ್ ಪೊಡ್ಚು ಅಪ್ಪು ಡೋಂಟ್ ಅಕ್ಕಗ ಅವು ಇಷ್ಟ ಅಂಡ್ಗೆ ಓವು ಇಷ್ಟ ಆಯ್ತು ತೋಜಲ್ಲಿರೇಗ ಸ್ಕರ್ಟಾ ಸ್ಕರ್ಟ್ ಓಕೆ ನೈಸ್ ಅಕ್ಕ ಮಾಲ್ ಫುಲ್ ರಶ್ ಏನ ತಿಕ್ಕೊಂಡ ನಮ್ಮನ್ನ ಉಲಾಯಿ ಮಾತ ತಿರುಗದಾಂಡ ಅಂಚೆತ್ತ ಪಿತಾಯಿ ಬತ್ತ ಉಲಾಯಿ ಎಡ್ಡೆ ಸಿಡ್ಲಾಯಿ ಕೌಂದ ಬೆಚ್ಚ ನನ್ನ ಪಿತಾಯಿ ಬಂದಾಗ ಜನ ಪಂಡ ಜನ ಈದಂದ ಜಾತ್ರೆ ಎಲ್ಲ ಆತ ಅವ್ರು ಇನ್ನಿದಾಲ ಶಾಪಿಂಗ್ ಮನ್ಪರ ಆಪು ಜಾನ ಮನೆ ರಶ್ ಉಂಡು ಟ್ರಯಲ್ ರೂಮ್ ಉಂಟು ಒಂದೊಂದು ಗಂಟೆ ವೆಯ್ಟ್ ಮಂತ್ ಸಾಕಾವು ಪೂರದಾಗ ನಮ್ಮೈತೆ ಗ್ರಿಲ್ ತಿನ್ರೆ ಬತ್ತಾ అయిన ಕರ್ಬಾಬಾದ್ ಗ್ರಿಲ್ಸ್ ಅಂದ ಮಸ್ತ್ ಶೋಕ್ ಉಂಡು ಲೈಟಿಂಗ್ ಮಾತ ಸಾಯಿ ಪೋಲೆ ಪೋಲೆ ಬಟ್ ವೆರಿ ನೈಸ್ ಫುಡ್ ಎಂಚ ಉಂಡು ತಿಂದ ಪನ್ನ ಜೋಕೊಲ್ನ ಪ್ಲೇ ಏರಿಯಾ ಮಾತ ಉಂಡು ನೈಟ್ ಸಾಯಿ ಬರ್ಡ್ ತುಲೆ ಮೂಲೆನ ಶೂಪುರಲ್ಲ ಉಂಡು ಸೇಲ್ ಕಾಸ್ಮೆಟಿಕ್ ಕಿಡ್ಸ್ ಅವ ಅಂದೆ ಉದ್ದ ಲೈಟ್ ಬರ್ಪುಂಡು ಐಟ ಇಜ್ಜಿ ಅಣ್ಣ ಲೈಟ್ ಬರ್ಪುಂಡು ನಿಜ ಇಲ್ಲೇ ಏನ ಪ್ರೈಸ್ ಆಯ್ತಾ $7 ದಿನಾರ್ ಮುಲ್ಪಪ್ಪುನ ಪೂರ ಶುಕ್ಲ ಈದದ ಆಫರ್ಗೆ 7 BD ಓ ಕಿಡ್ಸ್ ಅಂದತಕ್ಕ ಅತ್ತ ಅಡಲ್ಟ ಓ ಇನ್ ಶೋಕುಂಡು ಇಂದು ಕಾಸ್ಟ್ಯೂಮ್ ಉಂಡಾಗೆಲ್ಲ ಈಗ
ವಂಶು ಬತ್ತೆ ಡಾನ್ಸ್ ಕ್ಲಾಸ್ ಹಿಡ್ದು ಆಗ ಬಾರಿ ಬೆಚ್ಚ ಎಂಕಲ್ ಆಯ್ನ ಅಲ್ಪರ್ದ ಇಡೆ ಬತ್ತ ಅಂದ ಸ್ವಲ್ಪ ಪ್ಲೇಸ್ ಪೂರ ಮಸ್ತ್ ಲಾಯ್ಕೊಂಡು ಏನ ಲೈಟಿಂಗ್ಸ್ ಬೊಕ್ಕ ಫೋಟೋಗೆ ಎಪ್ಪರೆ ಪೂರ ಮೂಲೊಂದು ಜನ ಉಲ್ಲೆ ಅರ್ನ ಲೆಕ್ಕಡ್ ಪಾರ್ಟಿ ಅರೆಗ ಹೊಸ ಜಾಬ್ ತಿಕ್ಕಿನ ಲೆಕ್ಕಡ್ ಅಂದ ಜಾಬ್ ಜಾಯಿನ್ ಆದ್ 2 ದಿನ ಐನಿ ಸ್ಯಾಲರಿ ಬೈದನ್ಗೆ ಎಂದೋ ಸ್ಪ್ರೈಟ್ ಕೊಂಡಾತೆ ಓ ಅವ್ವ ರೆಡಿ ಜ್ಯೂಸ್ ಕಂತದಿಯರೆ ಅವು ಬೋಡ್ಚೆಗೆ ಇಂದು 7 ಬೋರ್ಡ್ಗೆ ಎನ್ನ ರೆಟ್ಟಿ ಬತ್ತಂಡ್ ರೆಟ್ಟಿ ವಂಚ ಡ್ಯಾನ್ಸ್ ಪ್ರಾಕ್ಟೀಸ್ ಆಂಡಿರ್ನಾ ಎಂಕಲ್ ಅಲ್ಪಡ್ದು ಸೀದಾ ಮೂಲ್ ಬಾತ್ ವೆಯ್ಟ್ ಮಾಡ್ಪುನಿರೆಗೆ ಕಡ್ದಿಂಚ ಎಂಕಲ್ ನಾಡ ಪಜೀರ್ ತಿನ್ಪಿನಾರುಲ್ಲೇರ ಮಸ್ತ್ ಹೆಲ್ತಿಯೆಸ್ಟ್ ಪರ್ಸನ್ ಸಾಯಿ ಬರ್ಡ್ ತುಕ ಬಲೆ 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 ಬರ್ಡ್ ಉಂಡು ಇರಕ್ ಪೋಡಿಗೆ ಬುಜತ ನಾನು ದೆಪ್ಪರ ಸಾಯಿ ಕೈ ಹಿಡ್ದು ಪತ್ಲೆ ಪತ್ಲೆ ಕೊರಡುಗಾಡ 2 hands ಪತ್ಲೆ ಡಕ್ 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 ಇಂದು ಬಹರೇನ್ದ ಗೋಲಿಬಾಜೆ ಎಲ್ಲೆ ಸೈಜ್ದ ಅತ್ತ ಇಂದು ಬಹರೇನ್ದ ಒಂಜಿ ಫೇಮಸ್ ಸ್ವೀಟ್ ಕೇಮತ್ ಪಂದ ಬತ್ತೇರ್ ಮೊಕುಲು ಇಂದು ಏನ ಏನ ಫ್ಲೇವರ್ ಪಿಸ್ಟಾಶೋ ನಂದು ಇಂದು ಪಿಸ್ಟಾಶೋ ಬೊಕ್ಕೊಂಜಿ ನ್ಯೂಟೆಲ್ಲ ಉಂಡು ಇಂದು ಪ್ಲೇ ಏರಿಯಾ ಜೋಕುಲ್ನ ನಮ್ಮ ಜೋಕುಲ್ ಮೂಲ ಗೊಬ್ಬೊಂದುಲ್ಲೇರ ಸ್ಯಾಂಡಾ ಸಾಯಿ ಮನ್ಪಲೆ ಓ ಸ್ನೇಲ್ ಜೋಕಲ್ನ ಟಾಯ್ ಶಾಪಿಂಗ್ ಒಂದುಂಡು ಅವು ಬೋರ್ಡ್ ಇಂದು ಬೋರ್ಡ್ ಉಂಡು ಅವ್ಲು ಉಪ್ಪುನ ಆಪ್ಷನ್ ದಾಲ ಇಜ್ಜಿ ಒಂತೇನೆ ಯಾವ ಪೋಯ್ ಸಾಯಿ ರಾಬಿಟ್ ನಮ್ಮ ವನಸ್ ಮಾತಾಂಡ ಪಂಡ ಗ್ರಿಲ್ ತಿನ್ನಿ ಎಡ್ಡೆತ್ತನ ಮಸ್ತ್ ಅಂಚೆನಿಂದು ಪ್ಲೇಸ್ಲ ಮಸ್ತ್ ಲಾಯ್ಕೊಂಡು ಪಂಡ ಬರೋಲಿ ಏರೆಗ್ಲ ಪಂಡ ಬಹರೆಂಡಿ ತಿನ್ನಕ್ಲೆ ಬರ್ರ ಇತ್ತಂಡ ಜೋಕ್ಲೆಗ್ ಗೇಮ್ ಝೋನ್ ಉಂಡು ಬೊಕ್ಕ ಎಲ್ಲಿ ಒಂಜಿ ಶೂಸ್ದ ಪೂರ ಶಾಪಿಂಗ್ದ ಉಂಡು ಬೊಕ್ಕ ಬರ್ಡ್ಸ್ ಬೊಕ್ಕ ರ್ಯಾಬಿಟ್ ಕೋರಿದ ಕಿನ್ನಿ ಪೂರ ಉಂಡು ಪತ್ತರ ಬೊಕ್ಕ ಫೋಟೋಗೆ ಎಪ್ಪರ ಪೂರ ಇತ್ತಂಡ ಇವನ್ ಸೇಲಗ್ಲ ದೀತೆರ್ ಕೋರಿದ ಕಿನ್ನಿ ಮಾತ ಅಂಚ ಮಸ್ತ್ ಖುಷಿ ಅಂಡ ಎಂಚಿತ್ತಂಡ ಅದೇ ಜೋಕ್ಲೆ ಪುರಲ್ಲೇ ತೊಂಬರೋಲಿ ಒಂಜಿ ಎಲ್ಲಿಯ ಗೇಮ್ ಝೋನ್ ಉಂಡು ಬೊಕ್ಕ ಏನ ಬರ್ಡ್ಸ್ ಅಂಚ ಪೂರ ದೀತೆರ್ ಹೇಗೆ ತೂದಿಪ್ಪರೆ ವಿಡಿಯೋ ಮಲ್ದೆ ಅಂಚ
ಬರೋಲ್ಲಿ ಒಂದು ಲಾಯ್ಕ್ ನಿಮಗೆ ಇಯರಿಂಗ್ಸ್ ಹೊಸತ್ ಅಂಚ ನಾನು ವನಸ್ ಮಾತಾಂಡು ಇಲ್ಲ ಹಾಕ್ಬಿದ್ದಡ್ನಿ ಟೈಮ್ ಏನ ಅಂದ ಕೋರಿದ ಕೆನ್ನೆ ಉಂಡು ಮುಲ್ಪ ಅವು ನಮ ಕೊನೋಡ ಮುಲ್ಪ ಸಾಯಿವು ಇಲ್ಲ ಏನ ಇಲ್ಲ ಕೊನೋಡ ಸಾಯಿ ಅವೇನು ಹೊಜಂಗದ ಬಾಡೆ ಜೋಕ್ಲೆಗ್ ನಾನಲ್ಲ ಬರ್ರೆ ಮನಸ್ಸಿಜ್ಜಿ ಮುಲ್ತುಡ್ದು ಏನ ಮಲ್ತೆ ಸಾಯಿ ಕಮ್ ಕಮ್ ಅಕ್ಕ ಅಕ್ಕ ಅವಳು ಕ್ಲೋತ್ ಸ್ಟೋರ್ ಉಂಟು ಸೋನಿ ಬಾಬಿ ಮುಲ್ತೂದ್ ಬರ್ಕ ನಮ್ಮ ಬಿಸ್ನೆಸ್ ಮನ್ಬೋಗ ಎಡ್ಡೆ ಉಂಡು ಮುಲ್ಪ ಡ್ರೆಸ್ದಲ್ಲ ಸ್ಟಾಲ್ ಪಾಡ್ದೇರ ಒಂಜಿ ರೌಂಡ್ ತೂಯ ನಮ್ಮ ಲಾಯ್ಕೊಂಡು ಮಾತ್ರ ನಮ್ಮ ಜೋಕುಲ್ನ ಸೈಜ್ ಇಜ್ಜಿ ಮಂಚ ದಾಲಗೆ ತೊಂಜ